ಯಾ ಸಾಲ ದಾಖಲು ಬಂದೇನು ಸೋಬಾ ನಾನೇ ಭಾರತಿ ಅಲ್ಲ ಅಮ್ಮನ ಕೋಲ್ಕಣೆ ಈಗನೆ ಸೆಕ್ಕಿಪುಂಡು ಅದ ಕಜ್ಜಿಪು ಬೀನ್ಸ್ ಬುಕ್ಕ ಪದಿಂಗಿ ಇನ್ನು ತರಕಾರಿ ಮಂತೆ ನಿಕ್ ಅವು ಎನ್ನ ವ್ಲಾಗ್ ಮನ್ಪನದ నీకు బంజి ಬೇನೆ ನೀ ತಿಂದು ನಂಗೆ ಕಜಿಪ ತಿನ್ಪ ಇಂಕ ದಾಲಿಚ್ಚಿ ಮೀನಿಚ್ಚಿ ಅವಲಿ ಓಲಿರು ಮಾರ ಜನಕುಲು ಮಂತ ಬರ್ಪಜೀರ್ ಎಡ್ಡೆಟ್ಟು ಕಂಟೆಂಟ್ ಮಾಡೋದಿಲ್ಲ ರಕ್ಷಿತನ ಬಗ್ಗೆ ಬಾಡಿ ಜನಕುಲು ಬರ್ಪೇರ ನಾವೆಂತೂ ದಾಣಲ್ಲ ಓಟ್ ಮನ್ಪೇರ ಈಗ ಪಾಡ್ದೆ ತೂಕ ಇಂಕ ವೆಜ್ ಬೊಕ್ಕ ತೂರ್ದ ಅದ ಅವೇನು ಉಂಡು ದಾಂಡೆನ್ನ ಫಿನಿಶ್ ಆಂಡವನ ಸಹ ನಿನ್ನ ಬೀನ್ಸ್ಲ ಪದಂಗಿಲ ಟೊಮೆಟೊ ನೀರುಳ್ಳಿ ಮತ್ತೆ ಕಸಿ ಕಸಿ ಇಂಕ ಲೈಟ್ ಓ ದಾನೆ ಪೊಡಿಗೆಡ ಸ್ಯಾಂಡ ದಾನೆ ಜ್ವರ ಜ್ವರದಾನೆ ತಿರುಪತಿ ಎಲ್ಲಂಜಿ ಶನಿವಾರ ಪೋಯರುಂಡು ಅಕ್ಕನ ಜೋಕುಲು ಮಲೆಗೆ ಪೋಯರದ ಅಂಚ ಕೋಲ್ಡ್ ಆತನ ಚಳಿ ಟಂಚೇನಿ ಕೋಲ್ಡ್ ಅವಿ ಇಕ್ಕ ಸೆಕೆ ಒಂದುಂಡು ಎಕಡೆ ಚಳಿ ಚಳಿ ಒಂದು ಇತ್ತೆ ಸೆಕೆ ಒಂದುಂಡು ತಿಲಕ್ ರಾಜ್ ಹಾಯ್ ಅಕ್ಕ ಹಾಯ್ ತಿಲಕ್ ರಾಜ್ ಚೊಲ್ಲಾರು ಸೌಖ್ಯನಾ ಮನಸ್ಸಾಂಡ ದಾದ ತಿಂಡಾರು ಒನಸ್ಪುರಾನ್ ಎಂಕ್ ಬೀನ್ಸ್ಲ ಬಕ್ಕ ಇಂಚನ ಪದಿಂಗಿ ಟೊಮೆಟೊ ನೀರುಳ್ಳಿ ಮಿಕ್ಸ್ ಬಂತದ್ದು ಒಂಜಿ ಶೋಕದ ಕಜಿಪು ಒನಸ್ಪುರ್ಲಾಂಡ್ ಶೋಕಾನ್ ತರಕಾರಿ ಹಣ್ಣೆಲ್ಲ ಮಲ್ಲೆ ಚಂದ ಇಡ್ಡಾರು ನಾನು ಕಾಂಡದ ತಿಂಡ್ರದನೇ ಮಂಡೆ ಬೆಚ್ಚಿ ದಾದ ಮಲ್ಪುನಿ ದಾದ ಮಲ್ಪುನಿ ದಾದ ಮಲ್ಪುನಿ ದ ತಿಂಡಲೆಚ್ಚಿ ದಾಲೆಚ್ಚಿ ಇಜ್ಜ ದಾನೆಜ್ಜಿ ದಾನೆಜ್ಜಿ ತಿಲಕ್ ರಾಜ್ ಬೊಕ ದಾದೆ ಗೊತ್ತಿಲ್ಲ ರಕ್ಷಿತ ಗೋಟ್ ಪಾಡ್ಲೇವೆ ನಾನು ವೀಡಿಯೋ ಮಂದೆ ರಕ್ಷಿತಾ ಶೆಟ್ಟಿ ಓಟ್ ಪಾಡ್ಲೆ ಓಟ್ ಪಾಡ್ದು ಸೇರ್ತಾರೆ ನಂಜಿ ಗೆಂದಲೆ
ಓಲ ಗೊತ್ತಿದ್ದ ಜಿಯೋ ಹಾಟ್‌ಸ್ಟಾರ್ ಪೋಲೆ ಅಲ್ಲಿ ಬಿಗ್ ಬಾಸ್ ತಿರ್ತಿಡು ಓಟ್ ಬಂದುಪ್ಪುಂಡು ಟ್ಯಾಪ್ ಮನ್ಪುಲೆ ಇನ್ನು ಐನ ಆಜಿಜ್ ಅಂತ ಬರ್ಪುಂಡು ರಕ್ಷಿತ ಬಂದು ಬರ್ಪುಂಡು 99 ಓಟು ತಿಕ್ಕುಂಡು ಒಂಜಿ ಜನಕ್ ತಾ ಓಟ್ ಮನ್ಪ್ಲೆ ಎಂದು ಬಲೆ ಮಾತೆ ಎಲ್ಲ ಓಲು ಬೂತಾರೆ ಪೂರ ಈರುಳ್ಳಿರು ವನಿತಾ ಒಲ್ಲಲು ಏಪ ಬರ್ತೀನಿ ಬರ್ಪಿನಕು ಸ್ಟಾರ್ಟಿಂಗ್ ಬರ್ಪೇರಿಯ ಶೋಭಾ ಯಾ ಬಂಡೆತ್ತ ಕಡೊಂಜಿ ಕಡುಪುರೇದು ತೂಲಾವ ಗೋದ್ರೇಜ್ ದಂಜಿ ಬತ್ತನ ಅಜ್ಜಿನ ನಂಬೊಡ್ಚಿ ಬತ್ತಿನ ಇಜ್ಜ ಅವು ಆಟಿಗೊರ ಮೊಸೆಗೊರ ಬರ್ಪಿನ ಇಜಿನ ಬರ್ಪುನ ಇಜ್ಜಿ ಏತುಂಜಿ ಒಂಜಿ ಬತ್ತಿನ ಡೈಲಿ ಬರೋಡು 2 ಸರ್ತಿ ಬತ್ತು ಪೋಪುನ ತಾರ ಡೈಲಿ ಬರೋಡು ಅವು ಬರ್ಪುಜಿ ವನಿತವಲ್ಲ ಅಲ್ಲ ಗೋದ್ರೇಜ್ ತೂಕ ಗೋದ್ರೇಜ್ ಬರ್ಪುಂಡಾತ ನಮ್ಮ ಬುಡುಜಿ ಬತ್ತನ ಬುಡುಜಿಗೆ ಏನೋಡು ಬರ್ಪುನ ಇಜ್ಜ ಇಂಕ ಬಾರಿ ಉಂಡು ಬರೋಡು ಕೇನೋಡು ಬಂದುಂಡು ಆ ಚಿನ್ನದೊಟ್ಟು ಪಾರ್ಟ್ಸ್ ಪಂಡ ಆ ಚಿನ್ನದು ಆಟು ಪಾರ್ಟ್ಸ್ ಅರ್ಥ ಐಜಿ ಅದೇ ಆಜಿನದು ಹೋಯ್ತು ಆಜಿನದಿರಿ ರಕ್ಷಿತಾ ರಕ್ಷಿತಾ ಅದೇ ರಕ್ಷಿತಾ ಓಟ್ ಮಾಡ್ತಾರಾ ವನಿತಕ್ಕ ಇಜ್ಜಲ್ ಕೊಡೆ ಬರ್ತಡೆ ಬೊದ್ದಿನ ಅವಲು ಇಲ್ಲ ನನ್ನ ಬೈಜಲ್ಲ ಅಂದು ಒನಸು ಮಂತ್ ಬರ್ಕ ಬಂಡದಿನಿದ ನಾನು ಲೈಕ್ ಮೂಜಿ ಲೈಕ್ ತೋಜೊಂದುಂಡು 2 ಜನ ಉಲ್ಲೇರು ಮೂಜಿ ಲೈಕ್ ಬರೋದುಂಡು ಲೈಕ್ ಕೊರ್ಪೇರು ಬತ್ ಪಾತೆರ ಪುಜ ಅದೇ ಜಾ ಜಾ ಆ ಭಾರತ ಶಾರ್ಟ್ ಪಾಡಿ ಅದು ಲೈಕ್ ಕೊರ್ದ ಆತ್ ನಾನು ಲೈಕ್ ಕೊರ್ತೆ ನಿನ್ನ ಮಗ ಮದ್ಮೆದೈತಲ್ಲ ನಿನ್ನೆಲ್ಲ ಕಂಡ ಅನ್ನಲ್ಲ ಅವಲ್ಲ ತೂತೆ ಐಕ್ಲ ಲೈಕ್ ಕೊರ್ತೆ ಐಕ್ ಆತು ವ್ಯೂಸ್ ಪೇಜ್ ನಿನ್ನ ಒಂದಕ್ಕೆ ಮಾತ್ರ ಬರ್ತಾನಂತೆ ವ್ಯೂಸ್ ಈ ಕ್ಯಾಶ್ ಟ್ಯಾಗ್ ಪಾಡು ಜನ ಇರ್ತದೆ ಡಿಸ್ಕ್ರಿಪ್ಷನ್ ವ್ಲಾಗ್ ತುಯ್ಯರ ಶಾರ್ಟ್ಸ್ ಬಿಡಿರುತ್ತೆ ತೂಕ ಅಂಚನಕ್ಕಿರೋ ಜನ ಹಿಂಗೆ ಕಾನಿ ಮತ್ತು ಐಟಿ ಬತ್ತಿನ ರಿಟರ್ನ್ ಬರ್ಪೇರ ತೂಕ ಬಂದು ಪಾಡಂದಿಲ್ಲ ತೂಕ ಬತ್ತೆರಡು ತುಲೆ ಇನ್ನಿಲ್ಲ ಜನ ಹೆಚ್ಚಿರು ಯಾನವರ ಒಂದಿನ ಬಾರ್ಡ ಬಲ್ಲಿಯ ಒಂದಿನ ರಜೆ ಮನ್ಪೋಡು ಬಕ್ಕ ಒಂದಿನ ಬರೋಡು ಅದಾಗ ಬರ್ಪೇರ ತೂ ಹೊಡೆಯಲ್ಲ ಇಜ್ಜಿನ ಏನೊಂಜಿ ವೀಡಿಯೋ ಶಾರ್ಟ್ಸ್ ಪಾಡ್ನ ಒಂಜಿ ಸಾರದ ಮಿತ್ತು ಬಲಿಪು ದಾದಾತಂಡ ಗೊತ್ತಾ ಒಂದಿಚ್ಚೆ ಶೋಭ ಆರಿಜ್ಜೇರು ದೀಪಕ್ ಅನ್ನೀರ್
ಅವು ಕೋಳೆ ನರುಟಿತ್ತಿನತ್ತ ಕಡಲ್ದ ಇನೀ ಬರಟುಪ್ಪೇರು ಅಜ್ಜಿನಂಬುಜ್ ಅವನಿ ತಗೊಳ್ಳಲ್ಲ ಅವನಿ ತೆಜ್ಜಲ್ಲ ಅಜ್ಜಿಲೆ ಜೀವನಿತಲ್ಲಿ ಹೆಜ್ಜೆ ಓಡಿ ಓದ್ತೀರ ಹೋಗ್ಬೋದು ರಕ್ಷಿತಕ್ಕೆ ಆಜುದು ಪರ್ದ ಇನ್ दा सत्यदेवीर करता तुझे तिलक राज दादे विषय रक्षितಕ್ಕೆ ಆಜ್ನುದು ಮೋಟು ಪಾರ್ದ ಇನ್ ರಕ್ಷಿತಗ್ ಆಜ್ನುದು ಓಟು ಪಾರ್ದರು ರಕ್ಷಿತಕ್ಕೆ ನಿಕಲ್ ಆಜುನೋದು ಓಟು ಬಿಡುದು ನಾ ಆಜು ಜನತ ಓಟು ಮೋಟಾತನು ಮೋಟತ್ತು ಓಟು ಓಟು ಇನ್ ಪಂಡ ಆಯ್ ಈ ಇದಾನ್ ಲೇಟ್ నీకు నోటిఫికేషన్ ఇంక పల్లె నీకులు నోటిఫికేషన్ ಬರ್ಪುಂಡ ಎನ್ನ ಲೈಕ್ ಕೋರಿಯೆ ಎಂಕ್ಲೆ ಕಾಡ್ಬೈದ ಕಾತೊಂದುಲ್ಲ ಜನಕ್ಲೇನ್ ಎಲ್ಲ ಬರ್ಪನ ತೋಜಿ ಅಂದೆ ಥ್ಯಾಂಕ್ಸ್ ಮಾತ ಅಲ್ಲಿನ ಸಪೋರ್ಟ್ ಬಂತ ಗೆಂದಲೆ ವಾರಡ್ ಒಂಜೇ ಸರ್ತಿ ಆಪಿನಿ ಓಟು ಪಾಡ್ರೆ ಮಸ್ತ್ ಒಂದು ಉಪ್ಪುಜಿ ಯಾವ ದಿನಕ್ಕೂ ಒಂಜೊಂಜಿ ಪಾಡ್ದುಂಡತೆ ಯಾನ್ ದಿನಕ್ಕೂ ದಿನ ಓಟು ಪಾಡ್ತೇವೆ ದಾಯಿಗೆ ಸಾರಿ ಎಂಕಿನಿ ಎಂಕು ಇನಿ ಬುಡುಜಿ ದಾದ ಮಾತ ಟೈಟಾ ಪೂರ ಟೈಟಾ ನಿಗಲು ಬುಡುಜಿ ದಾದ ಬುಡುಜಿ అవి ఎంకలేల పాట వచ్చి ఇని ఫుల్ ఫైనల్ దాదా ఫుల్లు ಫೈನಲ್ ಬರ್ಪಲ್ ಪನ್ಪುನ ರಕ್ಷಿತ ಫೈನಲ್ಗೆ ವಿನ್ ಆಪಲ್ ಪನ್ಪುನ ಓಕೆ ಇನ್ಶಾ ಅಲ್ಲ ಹೋಗಿ ದಾದಿ
तिलक राज इंशा लाह गूगल पे ಅತ್ತಾಯ್ಜಿ ವನಿತಕ್ಕ ತಿಲಕ್ ರಾಜ್ ಅದೊಂದು ಅರ್ಥ ಆಯ್ಜಿ ಇಂಗ್ಲೀಷ್ ಪಾಡ್ಲೆ ಓದುವ ಅಕ್ಕ ನಮಸ್ತೆ ಏನ್ ಚೊಲ್ಲರಿ ಓ ದೇವರೇ ಯಾರು ಸಾರುಲ್ಲ ತುಪ್ಪು ಜರ ಏನಾನು ಸಾರುಲ್ಲ ಈರೇನ್ ಚೊಲ್ಲರು ಎಂಕ್ ಸೀತಾ ತರಬೇನೆ ಈ ಗುಲ್ಲು ಅಂತ ಪೊಕ್ಕಡಿಜದ ಕೊಡೆ ಪೋಪದ್ ಪೋತಿಂದೆ ಬಾಟಿಗೆ ಆರು ಇಂದ್ರಮ್ಮನೆದು ಇಂಚಿ ಜಂಪು ಏರು ಶೋಭಕ್ಕ ನಮಸ್ತೆ ಇಂಚೊಲ್ಲರಿ ದಾದಾ ಕಜ್ಜಿಪ್ಪು ಬೀನ್ಸ್ ಫೈನ್ ಹಾಂ ಅವು ತಿಲಕ್ ರಾಜ್ ದಾದೆ ಈ ಗೂಗಲ್ ಎನ್ನ ಗೂಗಲ್ ಪೇ ನಂಬರ್ ಕೊರೋಡಾ ದಾದಾ ಕಜ್ಜಿಪ್ಪು ಸೋಬಾಗು ಅಲ್ಲಿಗೆ ದಾದನ ಪಂಡಲ್ ಮಾರ ದಾದೆಯಾ ಮುದ್ರಾ ಸರ್ ಮೀನು ನಂಗೆ ಸರಿ ಸರಿ ಮೀನು ನಂಗೆ ಅವು ಫ್ರೈ ಮಾಡ್ಬೋದು ಗುಡ್ ನೈಟ್ ಓ ಅಜ್ಜವತ್ತೇರು ಗುಡ್ ನೈಟ್ಗೆ ಆರು ಪಜ ಪಾರ್ದೆ ಬರ್ಪಿನ್ ಜಪ್ಪರೆ ಕುಡ್ಜವೆ ಪನೋಡು ಆರುಂಡತ ಪಜ ಪಾರ್ದು ಬರ್ಪಿನ್ ಮೂಲು ಪಕ್ಕ ಪೋಪಿನ್ ಜಪ್ನಿ ಶೋಭಕ್ಕ ತುಡು ಬರ್ಪುಜಿ ಬಂಡೇರ ಇಂಗ್ಲೀಷ್ ಬಾಡ್ ಶೋಭಕ್ಕ ತಿಳಿಪುಂದಾನಿ ಪ್ರದೀಪ್ ತಿಳ್ತಂದಲೇರು ಗುರು ತುಳು ಬರ್ಪುಜಿ ಬಂಡೇರ ದಾದಾ ಆಂಡ್ ಪಂಡ ರಕ್ಷಿತನಿ ಗೆಂದೇರು ಓ ಅಂಚನಾ ಓಕೆ ಓಕೆ ಅಂಚೆ ನಂಬಿಕೆ ಉಂಡು ಅವೇ ಪ್ರಕಾರ ಗೆಂದಿರ ಡೆಡ್ ಎತ್ತನ್ ಮಾರ ಮಸ್ತ್ ಶೋಭಾ ಫುಲ್ಲು ಗೊತ್ತಿಜ್ಜಿ ಗೆಂದರ್ ಶೋಭಕ್ಕ ಸಭಾ ಇನಿದಾನೆ ಜನ ಕಮ್ಮಿತ ಯಾ ಪೋಪೆ ಸೂಪರ್ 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 ಸಪೋರ್ಟ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಇಂಚಿನ ಸ್ಪೆಷಲ್ ಅಕ್ಕ ಇಂಕಿನ ಸ್ಪೆಷಲ್ ಬಂಡ ಬೀನ್ಸ್ ಬೀನ್ಸಿಲ ಪದಿಂಗಿಲ ಶೋಗ ಬಂದು ಕಜ್ಬ ತರಕಾರಿ ಮೀನಿಚ್ಚಿ ಅಮ್ಮ ಇಂಚೊಲ್ಲೇರಿ ಅಮ್ಮ ಅಮ್ಮ ಪಿದೆ ಉಳ್ಳೇರು ಆರ್ನ ಫ್ರೆಂಡ್ ಬೇದಿರು ಪಾತೇರು ಅಂಚ ಪಾತಿರು ಹುಷಾರುಳ್ಳೇರು ನಮ್ಮ ಕಾರ್ಟೂನ್ ಚಲಿ ಅದು ಉದ್ದಗೈತು ಪಾಡ್ಬಲ್ಲ ಅವ್ರು ಒಂಜಿಂಬದ ಮಿತ್ತದಲ್ಲ ಚಂಬುಲಿ ಪಾಡು ದಾದವನ ಮಲ್ಪನ ಶೋಭ ಓ ದೇವರೇ ಸೂಪರ್ ಸೂಪರ್ ಗುರು ಹೆಂಗನಿದ್ರೆ ಬರ್ಬೋದು ಅಜ್ಜಿಲೆಜ್ಜಿ ಬುಜ್ಜಿಲೆಜ್ಜಿ ಥ್ಯಾಂಕ್ ಯು ಗುರು ಹೆಂಗಿನ ಬಕ್ಕ ಲೈವ್ ತಿಕ್ಕಿಜಿ
ಲೈವ್ ಬದಿತ್ತಾರ ನೋಟಿಫಿಕೇಶನ್ ಇವತ್ತು ನೋಟಿಫಿಕೇಶನ್ ಬರ್ಕೊಂಡು ಬೈಟ್ ಜರ ಆದದೆ ಅನ್ನು ಅನ್ನ ಪೊಯ್ಯರ ಅಂಜೋ ಪೊಯ್ಯರ ಅಂದು ಸೋಬಕ್ಕ ಒಲರಿ ಸೋಬಲ ಉಲ್ಲಲು ದಾನೆ ಬೇಗನಿದ್ರೆ ಉದೇಸ್ ನಾಪುಡಿ ಏರ್ಲೆಜ್ಜು ನಂಚಿನಿ ಕಣ್ಣು ಗುರುಡು ಜನ ಉಲ್ಲೆರಾನಿ ಪೂಜೇರು ಎನ್ನ ಅನ್ನೆ ಇಜ್ಜೆರು ಒರೀಲ ಇಜ್ಜೆರು ಲೈವ್ ಮಲ್ತಿತ್ತಿ ಚೂರು ಬ್ಯುಸಿ ಇಲ್ಲ ಮಲ್ತಿಜ್ಜಾರ ಓಕೆ ಓಕೆ ಕಣ್ಣುಗೂರಿನ చెప్పులే ಎಂತಿನಿ ರಜಾತ ఇది మీరు నేనరే పోతారా ನನ್ನ చెప్పు జై జరేని నేలరే పోతారా నేలరే మిని సూపర్ సపోర్ట్ థ్యాంక్ యూ గురు ఇని సమానే ಈತು ಬೇಗ ಮೂಲುಲ್ಲ ವನಿತ ಬೊಕ್ಕ ನೇಲರೆ ಉಂಡುಗೆ ಓಲು ನೇಲಿನಿ ಆರು ಸರಿ ನೇಲು ఇంకోళ్ళు తీర తిక్కిసేరు నేలు నగ ఒక నేలరే ఇచ్చి నేల్ದು ಕಾಂಡೆ ಆಂಡ್ నేಲ್ದು ಕಾಂಡೆ ಆಂಡ నేలందిస్తారంచన ಕಾಂಡೆ ಕಜಿಪುದಾದಂದ ಕಜಿಪು ಬೀನ್ಸ್ ಬೊಕ್ಕ ಪದಂಗಿ ಟೊಮೆಟೊ ಪಾಡ್ನಿ ಗಸಿ ಮಂತೀನಿ ಲಾಯ್ಕ್ ಉಂಡಿನಿ ವನಿತಾ ಜೆತ್ತಿನ ವನಿತಾ ಬೈಜಲ್ ಅಲ್ಲಿ ಬರ್ಪಿನ ಬಲ್ಪುನು ವನಿತಾ ಉಲ್ಲಲ್ಲಿಗೆ ವಿಶೇಷದಾದಗೆ ಏರ್ನ ಎನ್ನ ವಿಶೇಷ ನಿಕ್ಲೇಡ ಪಾತೆರ್ನಿಲ್ಲ ಇವಡು ವಿಶೇಷವೇ ಏರ್ಲೆಜ್ಜಿ ಅಂದಿ ಏರ್ನ ಕಣ್ಣು ಬುಡ್ದಿಂದ ಕುರಿ ಬೋತಿನ ಕಣ್ಣು ಬುಡದನು ಯಕ್ಷಿತ್ ಕುಲಲ್ ಬತ್ತೇರು ಹಾಯ್ ಬಾಯ್ ಗುಡ್ ನೈಟ್ ಈ ಒಕ್ಕಡೆ ಬರ್ಪುನವ ಹಾಯ್ ಬಾಯ್ ಗುಡ್ ನೈಟ್ಗೆ ನಿನ್ನ ಫ್ಯಾಮಿಲಿ ಉಂಡು ಎಂಕ್ ಬೆಚ್ಚ ಪುಜಾಕ ಐಡ್ ಪಂಡ ఆపుడు దాదమ్మనుకును ఇని మీనిజ్జా మీని ఓకే ಕನ್ಕೂರುಂಡು ಒರಿ ಇಲೆಜ್ಜೆರು ಹೈಡು ಒಂಜಿ ರಡ್ಡು ಜನ ತೋಜಾ ಒಂದುಂಡು ಸೋಬಕ್ಕ ಸಾರಿ ದೇಗ್ ಸಾರಿ ಸೋಬಕ್ಕಡ ಅಲ್ಲೇ ದಾದ ಮಂತದ ಗುಡ್ ನೈಟ್ಗೆ ಸೋಬಕ್ಕಡ ಸಾರಿಗೆ ದಯ ಸಾರಿ ಅಕ್ಕ ಇದು ಉಂಡರ ಏನೋ ಸಾಡು ದಯಗ್ಯಾ ದಾದ ನಿಕಲ್ಲ
ಗುಡ್ ನೈಟ್ ಜಿಪ್ಪನ್ಗೆ. ಅಣ್ಣಗೆ ಭಾರಿ ನಿದ್ರೆ ಬರ್ಪುಂಡು. ಅವನಿತಕ್ಕ ಒಳ್ಳೆ ಕನ್ನಿಯರ್ದ ಅದು ರಿಜ್ಜೇರು ಇನಿಯರ್ಲ ಇಜ್ಜೇರ ಬನ್ನದ ಓ ಯಾನ್ ಸತ್ಯ ಎಲ್ಲ ಜನ ಬರ್ಪುನೆ ಇಜ್ಜಿಲ್ಲ ಇವು ಬರ್ಪುಜಿ ഞാൻ ಬತ್ತೆದ ಬಗೆಲ್ ಬರ್ಪೆ ಇಜ್ಜಿಂದ ಇಜ್ಜಿ ಅವಳ ಬಗೆಲ್ ಇಜ್ಜಿ ನೈಟ್ ಬರ್ಪುಜಿ ನಾನು ಬತ್ತೆದ ಒಂದು ಎರಡು ಬುಡ್ದು ಬರ್ಪೆ ಆನು ಒಂಜಿ 4 ದಿನ ಇತ್ತಿಜ್ಜತ್ತ ಸಡನ್ನೆ ಬತ್ತೆದ ಅದನ್ನ ಐಡು ಮಂದಿರ ಅಂತ ಕೆಲವು ಐಡು ಮನ್ಪೀರಿಗೆ ಜನ ಬರ್ಪೇರ ತವಿಕ್ ಐಡು ಮನ್ಪೀರಿಗೆ ಕೆಲವು ಎಂಕ್ ತೂವೋಡು ಎಂಚ ಐಡು ಮಂತಿನ ತೂಪುನು ಉಂಡು ಕೆಲವರು ಎಂಕ್ ಎನ್ನ ಲೈವ್ ಬರ್ಪುನ ಕ್ಲೀನ್ ಐಡು ಮನ್ಪೀರು ಅರ್ಥಂಡ ಐಡು ಮನ್ಪೀರು ಓಕೆ ಬರಚಿ ಕುಲ್ಲಿ ಇರಿಗೆ ಬರ್ಪುನ ಕುಲ್ ಬೊಡ್ಚಿ ರಡ್ಡು 3 ಜನ ಬತ್ತು ಪಾತೇರು ನಾತಿ ದಾದ ಪಾತಿ ಒಂಜಿ 4-5 ಜನ ಒಂಜಿ ಕರೆಕ್ಟ್ ಬತ್ತನ ಓಕೆನಾ ಒಂಜಿ ವಿಕ್ ರಜೆಗೆ ಪೊಂಜೋಗು ಪಂಡ ಇಂಕೆಲ್ಲ ಎತ್ತೆಲಂಜಿ ಅಕ್ಕನ ಜೋಗ್ಲು ಮಲೆಗೆ ಪೋಯಾರ ಅಡೆ ಪೋಪೇನು ಒಂದು ನಿಮಿಷ ಅಂತಲೇ ಮಾತು ಪೈರ್ ಮಾರ್ರೆ ಇತ್ತೆ ತೂಪು ನಕ್ಲಿಗೆ ಮಸ್ತ್ ಎಡ್ಡಾಣ ಆತ ಶೋಭಾ ತೂಪು ನಕ್ಲಿ ಮಸ್ತ್ ಎಡ್ಡಾಣ ಓ ಮೊಲ್ಲ ಫಸ್ಟ್ ಎಡ್ಡ ಎಲ್ಲ ಇವು ಬರುವಂತೆ ಬಿತ್ತೆ ಎಲ್ಲ ಬರ್ಪುಜೇರು ಬಂಡದು ಅವು ಎಂಚಿನ ತೋಚ್ಪವೇನೆ ಎಡ್ಡಾಂಡ ಸಿಂಗ್ ಸರಿ ಕಟ್ಟು ಗೊತ್ತಿದ್ದತ್ತೆ ಶೋಭಾ ಇವತ್ತೆ ಯೂಟ್ಯೂಬ್ದ ಬಗ್ಗೆ ಇಂಕ ಯೂಟ್ಯೂಬ್ದ ಅದರ ಬಗ್ಗೆ ಗೊತ್ತ ಒಂದಿಜ್ಜಿ ಅವು ಕೆಲವೇರೇನು ಹೈಡ್ ಮನ್ಪೇರು ಬರ್ಪಿನಕ್ಲೇನು ಮತ್ತೆ ಎನ್ನ ಜನರಿಗೆ ಒಂಜಿ 10,000 ಜನ ಬತ್ತನುಂಡತ ಅಗ್ಲೇನು ಫುಲ್ ಹೈಡ್ ಮನ್ಪುಂಡು ಅವು ಇತ್ತೆ ಯಾನ್ ಎಂಕ್ಲ ಬಾಕಿದಕ್ಲೇನು ಅಕಲ ಚಾನಲ್ ಓಪನ್ ಹೈಡ್ ಮನ್ಪೇರ ಸರಿ ಒನಸು ಮಲ್ತು ಕುಲ್ಲೋಡು ಅಪ್ಪಾಗ ಜನ ಬರ್ಪೇರು ಯಾನ್ ರಡ್ಡು ಉಂಡುದೆ ಬತ್ತೆ ವನಿತ ಇಂಕ ಯೂಟ್ಯೂಬ್ ಬಗ್ಗೆ ಸರಿ ಕಟ್ಟು ಮುಂಚೆ ಗೊತ್ತಿಜ್ಜಿ ಅವು ದಾದ ಗೊತ್ತು ಕೆಲವೇರು ಬರ್ಪಿನ ತೂವರ ಒಂದು ಐಡು ಮಂದಿ ಪೇರಿಗೆ ಅವನೇ ಒಯ್ಟ ಪೋಪೇರು ಐಡು ಮಂಪೇರು ಏರ ಮಂತದೇರು ಮಾತ್ರ ಐಡು ಮಂದಿರು ಮಾತ್ರ ಬರ್ಪಿನ ಲಂಚ್ ಎಲ್ಲ ಬರ್ರೆ ಅಪ್ಪಜಿ ಎನ್ನೆಲ್ಲ ಇಬೋದು ಬಲೆ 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 ಅನ್ಲ ಜೀವ ಹೂವಾಗಿದೆ
ಅಮ್ಮ ಮನಸ್ಸು ಬಂದು ಬರುತ್ತೆ ಅಮ್ಮ. ವರಬಲೆ ಸ್ವಾಮಿ ವರಬಾಲೆ ಬಾಲಿಗಿದ ಮಿತ್ತು ಬರಿದ ಒಂದ ಪಿಕ್ಕದ ಮಿತ್ತು ದಾದೆಯ ಒಂದು ದಾದ ಶೋಭಾ ದಾದ ಮಾಲುಂಡಾ ಮಾಲ್ವರ ಬರ್ದು ಮಾಲೇನಿക്ക് വനിതരുണ്ട് വനിതരില്ലർ വനിതരില്ലറുണ്ട് അതാ മാല് ജീവാഹി സുൽത്താന ദൈവതി ಇಂದು ಕಂಡ ಕನಸು ಇಂದು ನನ್ನ ಮನಸ್ಸು ಇಂದು ಕಾದೇ ಅಮ್ಮ ಒನಸು ನೆನಪಿರ್ಬೋದು ಬರ್ಕೋನಾಡು ಆಗಲ್ಲ ಅಯ್ಯಬ್ಬ ಜೀವ ಹೋದರು ಜೀವ ಕಣ್ಣು ಕೂರುಡು ಕಡಲೆ ಬೋಡ ಕಡಲೆ ಜೋರು ಸಾಂಗ್ ಪಲ್ಲೆ ಬರ್ಪೇರು ಅಡಿಚಿ ಹೆಚ್ಚಿನ ಪದ್ಯ ಕಾಣದ ಪದ್ಯ ನೆನಪಲ್ಲ ಬರ್ಪುಜ ಶೋಭೆಕ್ ವನಿತಾ ಕಡಲೆ ಇರ್ತಿಲ್ಲ ಕಣ್ಣು ಕೂರ್ನ ಕಡಲೆ ನೋಡಿ ಪೊಕ್ಕಡೆ ಪೊಕ್ಕದ ಆದ ಎನ್ನ ಮೊಬೈಲ್ ಉಂಟು ಜೊತೆ ಅದಾದ ಬಂದ್ಬಿಡುತ್ತೆ ಪಲ್ಟಿ పోయిన దాదేనా ఒక మధ్య నాకు లవేనే తినిపెట్టదా ಇದ್ದದ ವಾಯ್ದ ಮಾತ್ರ ಬರ್ನ ಬೊಕ ಕಂದಿನೇನು ಕಂದಿನ ರಡ್ರಡ್ ಬರ ಜೋಜಿ ಬರ್ನಾನು ಹೊಸತ್ತಿಗೆ ತೊಲ್ಲೆ ಮೊಬೈಲ್ ಏನ ಮೊಬೈಲ್ ಹಾಳಾತನಿ ಹ್ಯಾಂಗ್ ಆತನ ಫುಲ್ ಹ್ಯಾಂಗ್ ಆತನ ಬೆಚ್ಚಾಪಣ ಇಂಕ್ ಹೋಯ್ನ ಐಡಿ ಇರ್ನದು ಅದೇ ಇರ್ನದು మాలుండా ఉండు బోడా 2 టెక్స్ ఉండావా నైంటీ టెక్స్ ఉంది అమ్మా చాదిపినా ಅಮ್ಮ ಚಾದಿಯರೆ ಒಬ್ಬನ ಅಂದು ಚಾ ಬಿಡ್ಚ ಕನ್ನ ಟೂಟಸ್ ಪಾಡದಿಕ್ ವೈಟ್ ಪಾಯಿಂಟ್ ಕೊರ್ಲೆ ಅಪ್ಪಜ ಅವೇನಾ ಅಂದ ರಟ್ಟು ಮೂಜಿನಟ್ಟು ಕನ್ನ ಪರ್ದೆ ನಂದು ನಿದ್ರೆ ಇಜ್ಜಿ ಮಾರ ಇಂಕ್ ರಾತ್ರಿ ನಿದ್ರೆ ಬರ್ಪುಜ ಇಂಕ್ ಹೌದಾ ದಿಂಪಿ ದೇ
అమ్మను పొడిచిగా బ్రెడ్ తినిపింది గ్యాస్ట్రిక్ అవుతుంది గ్యాస్ అవుతుంది అమ్మకు ಮದ್ರಂಗಿ ತಿಂತಿದ್ದಿಲ್ಲ ಖಾಲಿ ಬಿರಿಯಲಿಗೆ ಮಾತ್ರ ಶೋಗುಲ್ಲದ ಪಿಂಕ್ ರೆಡ್ ರೆಡ್ ಹೇಳ್ತಿಲ್ಲ ಗೊತ್ತಿಜ್ಜಿ ಇತ್ತಕ್ಕೇನು ಸಾರಿ ತಾಯಿ ಪನ್ನಿಂದು ಇಜ್ಜಿ ಬನ್ನಿತ ಇಲ್ಲ ಅತ್ತಿಜ್ಜಿಯ ನಾಡೊಂದಿಲ್ಲ ಅಜ್ಜಿ ತಿಂಗಳು ಬರ್ಪು ಇಂಕ ದಾಯಿ ಸಾರಿ ಪನ್ನಿ ಗೊತ್ತಿಜ್ಜಿ ಪೈಂಟ್ ಕೊರ್ಲಿಗೆ ಅವು ಲೈಟ್ ತೆಕ್ಕ ಹೊಡ್ಬಂದ ಮೋನೆಗೆ ಹಾಕು ಲೈಟ್ ಇದು ಮಲ್ಲ ಹಾ ಹೆಂಗ ಮೋನೆಗೆ ಹಾಕೊಂಡ್ಗೆ ಅಂಚುಕುಲ್ಲ ರಾಪುಜಿ ತೆಕ್ಕದು ಪಕ್ಕ ಬೋಡನ ಬಾರ್ಗ ಆ ಈತೆ ತೋಚು ಗುಡು ಗುಡು ನೈಟ ಕಿರಿ ಕಿರಿ ಆಪ ಜಾತ್ ಲಾಂಗ್ ನೈಸ್ ಮೈ ಫೇವ್ರೇಟ್ ಮುಲ್ತಿಲ್ಲ ಒಂಜ ಗುರ್ತಿಲ್ಲ ಅಂದ ಅಂದ ಎಂಕ್ ನಾನು ರೊದ್ದ ಬೋಡು ವನಿತಾ ಆಯ್ತು ಕಮ್ಮೆ ನೋಡತ್ತೆ ಇಂಕ ಮಸ್ತ್ ಇಷ್ಟ ಆಂಟಿ ಮರಲೆ ಬತ್ತಿ ಓಕೆ ಗುಡ್ ನೈಟ್ ಓದು చెప్పులే దయ బుక్కడే ತಾದೆ ಏರಿಯಾ ಬದ್ರೆಗೆ ಬಾರ್ದಿರಿ ಊರ್ದಲೆ ಏತುಂಡ ಉಗುರ್ದಲ ಅಂಚನ ದಾಲೆಜ್ಜಿ ಇಂದೆ ಇದು ತೂಲಿ ಇಂದೆ ಇತ್ತನ ಪಲ್ಲೆ ಇಂದೆ ಇಜ್ಜಿ ಗೊತ್ತಾನೆ ఆయన జిల్లతం పోలే పోనగా యోగీశన్ దే వాంజువే యోಗೀಶನ್ ಜಿಲ್ಲతం పోలే పోనగా ಇರ್ನ ಊರು ಲೆತಂ పోలే ಇರಿಗೆ ಜನ ಬಿಡ್ಬಾನ ಅಂತಾರತ ಲೆತಂ పోలే ಗೋಪಾಲ ಕೇಳು ಯಾರ್ಯಾರು ಕೇಳು ಎದುರಲ್ಲಿ ಬಂದು ನಿಂತಾಗಿದೆ ಮೆಲ್ಲನೆ ಬಂದು ಗಲ್ಲಾಗೆ ತನ್ನು ನೀರು ಮನಸ್ಸಾಗಿದೆ ಇದಕ್ಕೆ ಪಂಡಿರು ಬತ್ತೆ ಆಂಟಿ ಯೋಗಿಸಿ ಫುಲ್ ಆಂಟಿ ఆయన అమ్మి నాయి ఆయన ఇంక మలిపారా ఉప్పటి పాడరా లతం పోలే ಯೋಗೀಶಾ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಗುಡ್ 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 ಆಯ್ಗೊಂದು ತಾಟಿ ಬಟ್ಲೆ ಮಾರಿ ಸಾವು ಖುಷಿ ಅವಡೆ ಮನಸ್ಸು ಭಾರತ್ ಆಂಟಿ ದೀಪ ಡಿಬ್ಬ ಬಂಡದು ಹ್ಯಾಪಿ ಬರ್ತ್ಡೇಗೆ ನಮ್ಮಗ ಕಂಗ್ರ್ಯಾಚುಲೇಷನ್ ತೂಲೆ ಇರೇನು ಎತ್ತು ಪರ್ನು ಇರೇನು ಮಿತ್ತು ಇದು ಮಿತ್ತಿದು ಬಿದ್ದು ಪಾಲಕ್ಗೆ ನಮ್ಮನ ಪಾಲಕ್ ಹೂವು ಆನಂದ ಸಾವುದೆ ಉಪ್ಪಡಜ್ಜಿ ಮಾರಿ చెయ్యడే ಅಲ್ಲಿ ಕೊತ್ತಂಬರಿ ಬರ್ತೇನೆ ಪಾಲಕ್ ಕಾಟಿ ಕೊತ್ತಂಬರಿ ಪುದೀನ ಹೇ ಪುದೀನ ಹೇ ಏ ಹೇ
ಪಾತು ಪುಗರ್ವಿ ಈರು ನೆರ್ಪರ ಮಾರ ಇರ್ಲೆ ತೊಂಪಲೆ ಒಂಚರಾಯ కొంచెం पासपोर्ट मांगते दिप्पे योगी साहब तू उसका साथ जा रहा है क्या जाओ मस्त तरकारी का मनपू तिन तरकारी कोना जाता तिन ಏರ್ ಬನ್ನಿ ಕನ್ನಡ ಯಾ ಬಂಡನ ಕನ್ನಡ ಇಂಗ್ಲಿಗೆ ఇప్పుడు కక్కెర తింట్రెగు అల్లవే తిని నిన్ను దిగలే ఇంక వచ్చి ఆయన 9 పంపర్ బల్లియా అయి గొంతు కల్పవాన్ టీ మోట వర్క చెయ్యడే ఇంకా ఆయన భాష తీయరా వదిచ్చి మాట్లాడరాక కర్మ ಈರ್ಲೆ ತಬೋಲೆ ಇನ್ನ ಊರಿಗೆ ಬೊಂಬ ಫಾರಿನ್ಲೇ ತಬೋಲೆ ಈ ಬೇಲೆ ಚರಬೋಡ ನಾಯಿ ಒಲ್ಪ ಬಾಂಗ ದೀಪುನುಂದೆ ಗೊತ್ತಾಪ ಜಾತ ಎಂಕಲ ಮುಲ್ಪ ಎಂಚಿ ಮಿನಿತ್ತುದು ಕಾಲ್ಕೊಂಡ ಮಾರ ಸಾವು ಕಂಡಿ 100 ಬರ್ಪೇರೆ ಎರಡಲ್ಲ ಸೈತಿನಕ್ಲೆಗ್ ಪಗಿಲಿಂದಿಜ್ಜಿ ರಾತ್ರಿ ಅಂಚತ್ತೆ ಇಂಕ ತೀರ್ಥಕ್ಕೆ ಎಣ್ಣಿ ಡೈಲಿ ಬರ್ಪೆ ಮಾತ್ರ ಅಂದ್ ಡೈಲಿ ಬರ್ಪೆ ಮಾತ್ರ ಆಯಂಜಿ ನಿಯತ್ತಿಡುಳ್ಳಿ ವನಿತಾ ವನಿಸಾಂಡ ನೀಲಮೇಘ ಶ್ಯಾಮ ನಿತ್ಯಾನಂದಧಾಮ ರುಕ್ಮಿಣಿಗಾಗಿ ರುಕ್ಮಿಣಿಗಾಗಿ ಅಂದು ಪಾಪ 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 వీరిన ఈరికే ఫిట్ అయ్యి లైక్ కొంచెం బతుకు కొరత పోపి అయ్యి ఆయకి ఫిట్న అయితే మనకి ఒక బతుకు పుల్లాంటి ఆయ కొంచెం ఎక్కడ కంగన స్టార్ట్ పుట్టింది మరి ఆయన బేతిని త్రిబల్ అంటిగా కర్మదయ ఎన్నడు పాటిండు దయ అవును పనికి పాడరా ఎక్కడ ఆగల అన్నీ పాడిన తనకి ಸಕ್ಕರೆ ಕೊನೋವು ಒಂದು ಇಪ್ಪುನಾರು ಅಂದು ಓ ವನಿತಾ ಚೀನಾಗ ರೀಚ್ ಆಯ್ರ ಅಂದ ಅವೇನಿ ಬೈಜ್ಜಿ ಉಲ್ಲೆ ಕೋಡೆನೆ ಬಂತಿನತ ಚೀನಾ ಪೋಪನೊಂದು ನೃತ್ಯ ಮಾರೇ ಲಿಜ್ಜಿ ಅಂದಿ ಪ್ರಕಾಶಲಿಜ್ಜಿ ಐಕ್ಳು ಮಾತ್ರ ಬೇತಲ್ಲ ಇವು ನೆಲರೆ ಪಾಪ ನನ್ನ ಟೈಮಿಂಗ್ ಚೇಂಜ್ ನೈಟ್ ಇಜ್ಜಿ ನನ್ನ ಡೇ ಕೆಲ ಪುಲ್ಲಗಂಡ ಬರ್ಪೇರು పిల్లగాళ్ళకి అయినంటే ఓపర్ మంది దీపే ఏరు బరిపేరు పోపేరు గుర్తించి బతుదు ఖాతా దుప్పేరు ఒక ఆయన కాని దక్క తింటారు బతుకు అట్లే గుడ్ మార్నింగ్ పంది కూడా కట్టు మంది దీపే ఏపా అవి ಅಂದು ಶೋಭ ನನ್ನ ಟೈಮಿಂಗ್ ಚೇಂಜ್ ಎಂಪಕ ದಿನೋಲ ಎನ್ಮೇಲೆ ಕಾಕಲೆ ಗುತ್ತುಪುಂಡ ಪುಂಜನೆ ಅಪ್ಪಲ್ಲಿ ತಿನ್ನೊಂದು ಬುಲ್ಪ್ಗೆ ದೀಲೆ ಓಕೆ 7 ಗಂಟೆಗೆ ಓನ್ ಬಂದು ದೀಪೆ ಫುಲ್ ಚಾರ್ಜ್ ದೀಪೆ ಒಂಜಿ 8 ಗಂಟೆ ಅನ್ನಾಗ ಲೈವ್ ಬತ್ತದು ದೀದು ಅಡಿಗೆ ಜಪ್ಪೆ ಕೂಡ ಯಾನ್ ಏರನ್ನ ಬತ್ತದು ಲೈಕ್ ಕೊಡ್ದು ಪೋಪೇರು ಪಾತೇರು ಪೋಪೇರು ಬಕ್ಕ ಯಾನು ಲಕ್ಕದು ಚಾ ಮಂದಿ ಎಕ್ಕದು ಚಾ ಏನು ಮಂಟೆ ಲಕ್ಕ ಏನು ಮೈನ್ ಲಕ್ಕ ಚಾ ಬರ್ದು ಬಕ್ಕ ಕುದೋದಾಗ್ಲಿ ಗುಡ್ ಮಾರ್ನಿಂಗ್ ಪನ್ಪೆ ಆಯ್ ಬಾಯ್ ಪನ್ಪೆ
ఇంకా ఆపజి బకి ఎంచిన ఓ దేవా ಐಕ್ ఆయన ನಾಳೆ ಇನ್ನು ಕಟ್ಟುವಂತ ಬಿಟ್ಟೆ ಮುರನೇರಿ ತೆರಿಗೆ ಪೊನ್ನು ನಾಡೊಂದು ಇತ್ತಿಜ್ಜಿ ಪೊನ್ನು ತಿಕ್ಕಿದ ನಾಂದವಲ್ಲ ಪೆಜ್ಜಾರೆ ತಿಂಡಿ ಮಲ್ಪಲೆ ದಾದ ತಿಂಡಿ ನಾಯಿ ಕಲ್ಕೊಂದುಂಡು ಮಾರೆ ಕರ್ಮ ಓಕೆ ಮಲ್ತದ ದೀಲೆ ಅಂದು ಸತ್ಯವನಿತ್ತು ಅಂಚ ಮಂತನೇ ಬರ್ಪೇರು ಕಾಂಡೆ ಏತು ಬತ್ತ ಪೇರು ತುಕ ಪುಲ್ಯ ಕಾಂಡೆ ದೀಲೆ ಮುಜಿಗಡ್ಡೆಗೆ ಇಲ್ಲ ಕೊಡೆಯನ್ ಮುಜಿಗಡ್ಡೆಗೆ ಅವನ್ ಮಲ್ತದಿಲೆ ಅಂದ ಅಂಚನೆ ಮನ್ಪೆ ಬತ್ತಿದಾಕಲು ಚಾಕೋರ್ಲಿ ಚಾಲ ತಿಂಡ್ರೆಲ್ಲ ಮಂತ ದೀಪೆ ಬತ್ತ ತಿಂದು ಬಾಡು ದಿನಕ್ಕೊಂಚು ಸಜ್ಜಿಗೆ ಎಲ್ಲ ಚಿತ್ರಾನ್ನ ಮನ್ಪೆ ಟೊಮೆಟೊ ಬಾತ್ ಮನ್ಪೆ ಎಲ್ಲ ಪೊನ್ನುಡ ಅಜ್ಜಿ ನಾಯಿಗೆ ಪೊನ್ನು ತಿಕ್ಕುಜಿದ್ದು ಗೊತ್ತು ಎಂಟಿ ನೇಲಾಟಿಗೆ ಮಾರೇಕಲ್ಲ ವಾನಮ್ಮನ ದಕ್ಕಲು ಬಾತ ಬೋಡು ಅಂಜೆತ್ತೇರು ದೇವ ನಾಯಿ ದುಲೆಗೆ ಕುಲೆ ಕುಲ ಕುಲೆ ಕುಲ ಕುಲೆ ಕುಲ ತುಲೆ ಪಿದೆ ಓಲಾ ಅಂದ ನಾಯಿ ಕೊರಿನ ಕೊಂಡ ಯೂಜುಂಡ ಐಟು ತುಲೆ ಮಿತ್ತುಕುಲು ಅಂತುಂಡ ಏತ್ ಶೋಕುದ ನಿಖಿಲ್ಗೆ ಅಲ್ಪ ತೋಜುಂಡ ಎಮ್.ಆರ್.ಪಿ.ಎಲ್ ಚಿಮ್ಮಿ ತೆಕ್ಕದಿಜಿ ಅನ್ನೆ ಬರ್ಪೇರು ಅನಿಚ್ಚಿ ಮಾರ್ರೆ ಅವಳು ತುಲೆ ತೋಜುನ ಎಮ್.ಆರ್.ಪಿ.ಎಲ್ದ ಓಯ್ ಕೆಮಾರಡ ಬರೋ ಸೈತಿನ ಬರೋ ತೋಜುನಿಗೆ ಒಂಚೂರು ತೂಲೆವಾ 7 ಗಂಟೆಗೆ ದೀದು ಬಿಡ್ಲಿ ಓಕೆ ಅಂದು ಶೋಭಾ 7 ಗಂಟೆಗೆ ದೀದು ಬಿಡ್ಪೆ ಕಾಂಡೆ ಬತ್ತಿನಕ್ಕು ಬತ್ತು ಪೋಪೆರತ ಮ್ಯೂಟ್ಲ ಬಂದು ದೀಪೇನ್ ಅಂಚೆನೆ ಮನ್ಪ 7 ಗಂಟೆ ಮುಟ್ಟ ಬರ್ಪೇರು ತುಕ ಬಲ್ಪಿಗೆ ಕೆಲವು ಲೈವ್ ಮಲ್ಪೇರಿ ಅಂದ್ಯ ಏತು ಒಯ್ತೆ ಒನ್ಕೆ ಮಾತ ಬರ್ಪುನಿಯ ಜೈ ಇಜ್ಜಾರಾಗೆ ಈ ಇಜ್ಜಾತ ಗುಡ್ದು ಪೋಯಿನ ತೆಂಗ್ಲೇನು ಮಾತ ಎಂಚ ಜೆಪ್ಪುನಿ ಜನ ಮಾತ ಓಲೆ ರಕ್ಷಿತ್ ಅತ್ಯ ಯಾಕ್ಷಿತ್ ಹೌದಾದ ಗೊತ್ತು ನಮ್ಮ ಚಾನಲ್ಗೆ ಇಂಚ ಕೆಲವರು ಬತ್ತಿನಕ್ಲೇನು ಹೈಡ್ ಮಂದಿ ದೀಪೇರತ್ತ ಪಂಡ ನಮಗೆ ಗೊತ್ತಿಜ್ಜಂದ ಬರ್ಪಿನಕ್ಲೇನು ಹೈಡ್ ಮಂತ್ ದೀಪೇರು ಅವು ಗೊತ್ತು ಅವು ಇಂಚ ಗೆಪ್ಪು ನೊಂದು ಗೊತ್ತು ಅವಂದಿಜ್ಜಿ ಬೋಲ್ಪುಗು ನೇಲ ರೆಡ್ಡ ನೇಲಿ ಒಬ್ಬ ನಾಯಿ ಒಂಜಿ ಕಾಲ್ಕು ಒಲ್ಪ ಕಾಲ್ಕು ನೊಂದು ಗೊತ್ತು ಅವಂದಿಜ್ಜಿ ಮಾರ ಮೂಲತ್ತು ಅವು ಇಲ್ಲದಮ್ಮ ಅವು ಮಲ್ಲ ಇಲ್ಲದ ಅವು ಹೂ ನರಕದ ನಾಯಿ ದಾದನ್ ತೋಜುಲ ದಾದ ನಾಯ್ಕ್ ಇದು ಮಾರ್ನಿಂಗ್ ಇದು ಬಿಡ್ಲಿ ಬರಂದಿನಕ್ಕಲು ಇಪ್ಪಡು ಅಂದು ಸೋಬ ಸತ್ಯ ಅಂಚನೆ ಮನ್ಪೆ ಬರ್ಪನಕಲ್ನ ಲೆಪ್ಪೊಡ್ಚಿ ಬರಂದಿನಕಲ್ನ ಲೆಪ್ಪೊಡ್ಚಿ ಇತ್ತಿನಕುಲು ಯಾವು ಹೈಡ್ ಇತ್ತಿನಕುಲು ಹೈಡ್ ಇಪ್ಪಡು ಮತ್ತೆ ಅಕುಲು ಬರಂದೆ ಆತ ಹೈಡ್ ಮಲ್ಪುನಿ ಮಲ್ತುನಿ ಬೊರ್ಚಿದೆ ಅತ್ತು ಎಂಕುಲು ಹೈಡ್ ಮಂತಿನ ಅತ್ತು ಇದು ಕೆಲವು ಯೂಟ್ಯೂಬ್ ಪೋಪೆ ಗೊತ್ತುಂಡ ಯೂಟ್ಯೂಬ್ ನೆಟ್ ಪೋದು ಅಕಲ್ಲ ಮತ್ತೆ ಕೇನು ಯಾನು ಅವು ಆಯ್ಕೆ ಒಂಜಿ ಯಾರನ್ನ ಒಂಜಿ ಪೊಂಜೋನ ಏತು 50 ಜನನ ಹೈಡ್ ಮಂದಿ ಇತ್ತೇರಿಗೆ ಪಂಡ ನಂಜಿಡು
ಚಾನಲ್ಗೆ ಒಯ್ಕ ಪೋದಕ್ಕೂ ಲೈಟ್ ಮನ್ಪುಣ್ಯ ಬರ್ಪನಾಗ್ಲೇನ್ ಪೋದ ನಂಜಿಡ್ ಗೊತ್ತಾಂಡ ಪಾಪ ಆನೆರೆ ಬೆಚ್ಚ ಆರ್ಬಕ ಪೋದವು ಹೈಡ್ ನಮ್ಮ ಇಂಚ ಬತ್ತದ ಪಂಡ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಲೇನು ಹೈಡ್ ಮನ್ಪುನ ಬೇತೇನೆ ಇಂಚ ಬತ್ತದ ಹೈಡ್ ಮನ್ಪುನ ಜನಕ್ಲೇನ್ ತೂದು ತೆಂಕ್ 18 ಬರೋಂತೆರದ ಅಂಚ ಹೈಡ್ ಮನ್ಪುನ ಬೇತೇನೆ ಇಂಚ ಹೈಡ್ ಮನ್ಪುನ ಬೇತೇನೆ ಅಂಚಕೆನ್ನಿ ಹತ್ತು ಬೇಕದ ಅದನಿದ್ರೆ ಛೀ ನಾಯ್ತು ಲೆಕ್ಕ ಕಾಲ್ ಕುತ್ತೈತೆ ತೋಜದುಂಡ ಮಾರ ನಿಕ್ಲಿಗೆ ಕೆಂಬರಡು ಓಲಾಡಲ್ಲ ಕುಲೆ ತೋಜೊಂದುಂಡ ಪಲ್ಲೆಂಚೂರು ಐಕೆ ಮಾರ್ಲು ಇರೇಗು ಕರಾವಳಿ ಕಿಚನ್ದಾರ್ನ ಕಾಂಟ್ಯಾಕ್ಟ್ ನಂಬರ್ ಕೊರ್ಪ ಎರಡಕ್ಕೆ ಒಲ್ತಾರು ಅರೆ ಗೊತ್ತುಂಡ ಪೂರ ಅಜ್ಜಿನಲ್ಲ ನಂಬರ್ಚಿ ಓಕೆ ಅಕ್ಕ ಏರಿಯಾ ಯಾಚಿತ್ ಕರಾವಳಿ ಕಿಚನ್ ಎನ್ನೆಟ್ಟು ಉಲ್ಲೆರ ಅಂದು ಯಾರು ಸಬ್ ಅಂದೆ ಯಕ್ಷಿತ್ ಅವು ಇಂಚ ಗುರ್ತು ಸಂಬಂಧನ ಪನ್ಪೆರ ಏನಂದು ಮುಲ್ತುಲ ದಾದನ ತೋಚ್ಲಕೊಂಡ ನಿಗಲೆಗ್ ಇತ್ತೆ ಮುಟ್ಟಡ್ ತೋಜೊಂದುಂಡವ ಎಂಕ್ಲೆ ಇಟ್ಟು ಜ್ವರ ಅಂದ ಎಂಕ್ಲು ಒಂದಿನ ಅಂದೇ ಪ್ಲೇಸ್ ನಿಕ್ಲೆ ಪನ್ಪೆ ಮದ್ಮೆ ತಪ್ಪಗ ಈ ನಡುತ್ತ ಪ್ಲೇಸ್ ಉಂಡತ ರಾತ್ರಿಗೆ ತೂಪಿನಿ ಬ್ಲಾಗ್ ಪಾರ್ದೆ ವನಿತ ತೂತು ಜತ ಒಂದು ಪ್ಲೇಸ್ ಉಂಡತ ಈ ಕಂಬದ ಪ್ಲೇಸ್ ಉಂಡತ ಅಲ್ಪ ಮೊರಣಿ ಅಚ್ಚನಕಲ ಮದ್ಮೆ ಎಂಕುಲು ಬತ್ತಿನಗ ಮುಲ್ಪ ರಾತ್ರಿ ಬಂದು 1:30 ಗಂಟೆ ಆತನ ಎಂಕುಲು ಬತ್ತು ಮುಲ್ಲಪ್ಪನ ಮದ್ಮೆದ ಆನಿ ಎತ್ತು ಮದ್ಮೆದ ಆನಿದ ನೈಟ್ ಇಂಗಳಲು ಔಜಿ ಗೊಬ್ಬುದು ಬತ್ತದ ಮುಲ್ಪ ಈ ಪ್ಲೇಸ್ ಯಾನು ಮೂಲೆ ಕಂಡಿಡು ಯಾನು ಬಕ ಎನ್ನ ಮೆಗ್ಗೆತ್ತೆ ಅಬಿ ಅಂಚೆ ಎಂಕುಲು ತೂ ಒಂದು ಇತ್ತ ಈ ಪ್ಲೇಸ್ ನಡುಟು ಒಂಜಿ ನಾಯಿ ಅಂಚಿ ತೂ ಒಂದು ಕೊರತೊಂದು ತಿಂತದ ಅಲ್ಪ ಕಂಬ ಉಂಡದ ಆ ಕಂಬದ ಬೈಟ್ ದಾದ ನಿತ್ತಿಲಕ್ಕ ತೋಜದಿ ಎಂಕ ತೋಜಿಜಿ ಪಜ್ಜುಗು ತೋಜಿ ಡಾಯ್ ಪಂಡೆ ಅಲ್ಪ ಕಪ್ಪು ದಾದ ಉಂಡು ತೂವರ್ಚಿ ನಿಕ್ಕಲು ಡಾಯಗ ತೋಜುಂದು ದಾದ ಎತ್ತನಲ್ಲ ಯಾಮೆಂಡ ದಾಲ ಇಜ್ಜಿಮೆ ಅಲ್ಪ ಅವಳು ಉಂಡು ತುಲೆ ಕಪ್ಪುದ ಅಲ್ಪ ಉಂಡ ವೈಕ್ ನಾಯಿ ಕೊರೆಪುನು ಯಾನ ಅಂಚಿ ತೂದಿ ಇಂಚಿ ತಿರ್ಗ ನಾಯಿ ಲೆಜ್ಜಿ ಊಲೆಜ್ಜಿ ಮಾಯ ತಿಲಕಾದ ನಾಯಿ ಅವೇ ಜಾಗ ಒಂದು ಲೈಟ್ ಪಾಡ್ದಿನ ಬೂರ್ದಿನ ಪ್ಲೇಸ್ ಉಂಡತ ಈ ನಡುತ್ತ ಅವ್ಳು ಮತ್ತೆ ಡೇಂಜರ್ ಪ್ಲೇಸ್ ಪೋಪುನ ರಾತ್ರಿ ಮತ್ತ ಎಂಕ ಪೋಡಿ ಲೋಕೊಂಡ ಬೇಗ ಕಂಡಿದ್ದ ಮುಂದೇನು ಸ್ಕ್ರೀನ್ ಮತ್ತ ಪಾಡ್ನಿ ಅಡಿಗೆ ಪೋಚಿ ಚೆತ್ತೀನಿ ಸತ್ಯ ನೆಟ್ಟಿಂದ ಬಕ್ಕ ಒಂದೊಂದು ಜಿಂಡತ ತೋಚ್ಬೇತುಲ ಈ ಇಂದು ಗ್ರೌಂಡ್ ಗೊತ್ತಾನ ಈ ಮೇಡ್ ತೋಜುಂಡತೆ ಇಂದು ಪೂರ ಗ್ರೌಂಡು ಕತ್ತಲ ಗ್ರೌಂಡು ನಿಕ್ಲೆ ತೋಚುಪವೆ ಒಂದು ಗ್ರೌಂಡು ತುಲಾ ನಂದು ಗ್ರೌಂಡು ಇಂದು ಈ ಇಲ್ಲದ ಈ ಇಂದು ಇಲ್ಲದ ಅವು ಇಲ್ಲ ತೋಜ ಆಯ್ತು ಇಲ್ಲದ ಆಮೇಲೆ ಫುಲ್ಲು ಗ್ರೌಂಡ್ ಯಾನ್ ಆ್ಯಪಲ್ಲ ಪತ್ತುಲ ಅವು ಗ್ರೌಂಡು ಗ್ರೌಂಡ್ ಅವಳು ಒಂದು ಗ್ರೌಂಡು ಈತ ಗ್ರೌಂಡು ಅವು ರೋಡು ತೋಜುಂಡತ ನಿಕ್ಲೆಗೆ ಅವು ಇಲ್ಲದ ಆಮೇಲೆ ಒಂದು ಪೂರ ಇಲ್ಲು ಶೋಭಾ ಒಂದು ಇಲ್ಲು ಪೂರ ಅಂಚು ಪೂರ ಮಸ್ತ್ ಇಂಚಿಡೆ ಪೋಯಾರ ಅಚ್ಚನ ಕಲ್ಲಡೆಗೆ ಈ ರೋಡ್ ಉಂಡ ತಳ್ತಿರ್ತೆ ಪೋಯಾರ ಮಾತ್ರ ಅಬ್ಬೋ ಕುಲೆ ಉಂಡು ನರಮನಿ ಮಲ್ಲ ಕುಲೆ ನರಮನಿ ನೆಟ್ಟೆ 10-15 ಬಕ್ಕ 15 ಬಕ್ಕ ಏರ್ಲ ಪೋಪುಜಿ ಅರ್ಥಂಡ ನೆಟ್ಟೆ ಪೋಯರೆಗೆ ಆಪುಜಿ ಇತ್ತೆ ಮುಲ್ಪ ಲೈಟ್ ಇಜ್ಜಿ ಆ ರೋಡ್ ಕತ್ತಲೆ ರೋಡ್ ತೂಂಡ ಬನ್ ನೆಟ್ಟೆ ಮಟ್ಟ ಲೈಟ್ ಇತ್ತು ನಿತ್ತ ಲೈಟ್ ಇಜ್ಜಿ ನಿಜ್ಜಿದುಲ ಬೊಕ್ಕದಾದ ಗೊತ್ತು ನಾವು ಉಂತು ನಾಯಿ ಒಂಜಿ ಬಾಂಗ ದೀಪುಂಡು ವಂಚಿಡು ಐತು ಹಂಚಿ ಪೋಂಡ ಕೋರ್ದಪ್ಪು ಸಾನ ಮತ್ತುಂಡು ಯಕ್ಷಿತ್ತು ಪೋಯ್ದ ಅಂದು
ದಾದ ಮಾರೆ ಅಂದ ಮಾರೆ ಇಂದೆ ಮೂಲ್ತುಲೆ ಇಂದು ರೋಡು ಅಲ್ಲೇ ಅವ್ರ ಶಾಲೆ ಆ ಜಾಗಡು ಇತ್ತಿನ ಏ ಇತ್ತೆತ್ತಿ 2 ಗಂಟೆ ಅನ್ನಗ ಇದು ಪುಕ್ಕಡೆ ಪನ್ನೊರ್ಚಿ ಗೊತ್ತಾಂಡೆ ಕೂಲೆ ಉಂಡು ಉಂಡೇನೆ ಉಂಡದ ಅವ ಅಜ್ಜೇರು ಚಾಪರ್ರೆ పోయింది ಎಂಗ್ಲೇತು నాకు ಅಂಚ ತೋಜಿದ್ದಿಂಡು ಬೊಕ್ಕ ದಾದನಂದು ಗೊತ್ತಜಿ ಏರ್ ಪೋಪೇರು ಅಂಚಿ ಪೋಪುಜಿ ರಾತ್ರಿ ಮತ್ತೆ ಏರ್ಲ ಬರ್ಪುಜೇರು ಅಂಚಿ ಎಂದು ಮತ್ತೆ ಇಲ್ಲಿ ಗೊತ್ತಾನೆ ಅಂದು ಮತ್ತೆ ಲೈಟ್ ತೋಜಿರತ್ತ ಇನಿ ದಾದನೆ ಈ ರೋಡ್ ಲೈಟ್ ಬಾರ್ದಿಜೇರು ಇಡೇ ಮುಟ್ಟ ಒಂದುಂಡತ್ತ ಗ್ರೌಂಡು ಈ ಇಂದು ಗ್ರೌಂಡು ಈ ಮರ ಕಂಗದ ಮರತ ಆಮೇತ ಗ್ರೌಂಡ್ ಮಲ್ಲ ಆ ಬೊಲ್ದು ಇಲ್ಲಿ ತೋಜಿನತ ಆಯ್ತು ಈ ಮೆಟ್ಟು ಗ್ರೌಂಡ್ ಮಲ್ಲ ಅಲ್ಪ ಅವ್ಲು ಮಾತ್ರ ರಾತ್ರಿ ಮಾತ್ರ ಉಂಡು ಗೊತ್ತಾಂಡ ಒಂದು ಪೂರ ಸುರುಟು ಪೂರ ಮಶಾನ ಎತ್ತೀರಿ ಗೊತ್ತಾಂಡ ಪಂಡ ಕೋಂತದ್ದು ಮತ್ತೆ ಇತ್ತೇರು ಮಲ್ಲ ಪುಗ್ಗೆಲ್ಲಿ ಹೆಂಚಿನ ಪುಗ್ಗೆಲ್ಲಿ ರೇ ಗೊತ್ತಾವು ಇದು ಬಲೆ ಇದು ಗೊತ್ತಾಪ್ ನೀರೇ ನನ್ನ ಗುಡ್ಡ ನಾಟು ಉಂತಾವೆ ನೈಟಿ ಅದ ಗೊತ್ತಾಪ್ ನೀರೇ ಕಲ್ಕುಂತಲಿ ನಾಯಿ ಇದು ಹೆಂಗ್ ಚೆಕ್ ಟೆಂಪಲ್ನಿ ನನ್ನ ಟೈಮಗು ಲೈ ಬರ್ಪುನಿಂದು ದಾದ ಉಂಡು ಮಾಲುಂಡೆ 12 ಗಂಟೆ ಬೊಕ್ಕ ಪೋಡ್ಚಿ ಯಾನ್ 12 ಗಂಟೆ ದಾದ ಯಾನ್ ಇಡೀ ದಿನ ಇಲ್ಲದ ಬಿದೇ ಪೂಜಿ ಶೋಭ ವನಿತ ಇಲ್ಲದಲ್ಲೇ ಕುಲು ನಿಂಗೆ ಆಪುಜಿಯ ಯಾಕಡೆ ಒಂಚೂರು ವಾಕಿಂಗ್ ಪೋಯ ಬಯ್ಯನಗ ಒಂಜಿ ತೀರ್ಥ ಮುಟ್ಟ ಪೋದು ಅಂತೆ ಕಾಡ್ದ ಮತ್ತಂತೆ ವಾತಾವರಣ ಗಾಳಿಗೆ ಮತ್ತೆ ಇಂಕುಲು ಗುಡ್ಡೆಡೇ ಇತ್ತಿನಕುಲು ಮಾರೆ ನಿಕುಲು ಇಪ್ಪರು ಮಾರೆ ಪರ್ದು ಜೆತ್ತಡ ನಿಕಲಿಗೆ ಕುಲೆ ಹತ್ತು ಪಿಲಿ ಬತ್ತು ಅಂತ ನಿಕಲೆ ಗೊತ್ತ ಪೂಜೆ ಅವಳೇರ ಉಳ್ಳಿರತ್ತೆ ತುಲೆ ತುಲೆ ಅವಿಲ್ಲದ ಪೊಂಜ ಮಾತ್ರ ಅವೇ ಅವಳು ಪೋಪುಜೇರಿ ಅಂಚ ರಾತ್ರಿ ಬರ್ತಾ ಅವಳು ಅಂತ ಪೋಡಿಗೆ ಜಾಗ ನಟೆ ಒಂದು ಲೈಟ್ದ ಒಂದು ಬುಡ್ದ್ರತ ಆ ಜಾಗ ಮಾತ್ರ ಅವಳೇ ಹೆಂಗು ತೂತೀನಿ ರಾತ್ರಿಗೆ ನಿಕ್ಲಿ 12 ಗಂಟೆ ತೂಪಾರ 1 ಗಂಟೆಗೆ ತೋಜಿನ ಕುಲ್ಪಲ್ಲ ಮೊಬೈಲ್ ದಿದ್ದು ಉಡುಪೆ ಯಾನಿಜ್ಜೆ ತೂಪುಜಿ ಮಾತ್ರ ಕ್ಯಾಮರಾಗ ಬೂರುಂಡಿಗೆ ಆಯ್ತ ಸಿಸಿ ಕ್ಯಾಮರಾಗೆ ಎತ್ತು ಬೂರ್ದುಲ್ಲ ಶೋಭಾ ಪೊಡಿಗೆಂಡ ಶೋಭಾ ಪೊಡಿಗೆಂಡ ಅಂತ ಗೊತ್ತಿಲ್ಲ ಇಲ್ಲತ್ತಿಲ್ಲ ಅಂದ ಅಲ್ಪ ಮಾತ್ರ ರೋಡ್ ಅಂದ ಇಂಚಿ ಮದ ಓಲೇಜಿ ಅಂದ ಯಾರ ಪೋಯಿರ ಅಜ್ಜಿರು ಅಪ್ಪ ದಾದ ಪೋಡಿಗೆ ಮಾರೇ ನಿಕಲ್ಲ ದಾದ ಪೋಡಿಗೆ ಉಂಡು ಇಲ್ಲದ ಕುಲ್ಲು ಎತ್ತು ಕುಲ್ಲು ವೇರು ಅಮ್ಮ ಖಂಡಿತ ಪಕ್ಕ ಬಾಡ್ನೆ ಎಂತ ಬಾಡಿಸು ವಾರೆ ವಾರೆ ನೋಟ 90 ಪಂಡ ವಾ ಕುಲೆಲೆ 90 ಬರ್ತವೆ ಕುಲೆಲ್ಲ ಬರ್ಚಿ ಕಲೆಲ್ಲ ಬರ್ಚ ಬರ್ಪೆ ಬಿಸ್ಕಿಟ್ ಅಲ್ಪನೆ ಮಾ ಎಲ್ಲಿಂದ ಕುಲೀರು ಮುಂಡರ್ ದಾದ ಪ್ರಸಾದ ಅಂಚಲ್ಲ ದೇ ಮುಂಡ ಫುಲ್ ಪ್ರಸಾದ ಬಾರ್ದಿ ಪಿನ್ ರಾತ್ರಿ ಪೋಡಿಗೆ ಪಿನ್ಗೆ ಮುಂಡರ್ ಬಾಟಿ ಕೊಟ್ಟೆ ಏರ್ಲ ಬರ್ಪಿದ್ದೀರಾ ಮುಂದೆ ಪಾಠ ಕೊಡ್ತೀರಿ ಅದೇ ವಾನ ಮನೆ ಮುರಡಿ ಬರ ನಾಯಿ ಕಟ್ಟ ಬರ್ದಿದ್ದು ಜೇರು ಅವನು ಚಿಕ್ಕ ಕೊಟ್ಟು ಅಲ್ಪ ಇಲ್ಲಿ ಅಲ್ಪ ನಾಯಿ ಮಲ್ಲ
ಇಂಜಿನಾಯಿ ಅವತ್ತು ಕಲ್ಕುನಿ ಇತ್ತೆ ನೀರು ಸ್ಟಾರ್ಟ್ ಮಂದಿನ ಕಲ್ಕ್ಯಾರ ಮರಲೆ ನಾಯಿ ಅವತ್ತು ಅಭ್ಯಾಸ ನೆಂಚಿದ ಕುಟುಂಬ ಕುಟುಂಬ కుటుంబ కుటు ఇది చెప్పొచ్చు ఎంత మటుకు పెంచని ಅಂದ ನಿದ್ರೆಗೆ ದಾದ ಮಾಂಬುನು ಜಪ್ಪರ ನಿದ್ರೆ ಬಾಪುಜಿ ತರದಡ್ಡಿ ಬೊಳ್ಳುಳ್ಳಿ ದೀವೋಡು ಜಪ್ಪುಡಿಗೆ ಫಸ್ಟ್ ನಂಚನೆ ಮಂತದಿತ್ತೆ ಬೊಳ್ಳುಳ್ಳಿ ದೀದು ಕೊಡೆ 3 ಗಂಟೆ ರಾತ್ರಿ ನಿದ್ರೆ ಜೇಂಗ್ ಕುದು ನಿಲ್ಲ ಬೊಟ್ಟಲ್ಲ ಒಳ್ಳೆ ಮಾರೆ ಬ್ಯಾಂಡ್ ಬೊಟ್ಟು ಅಲ್ಪ ಮಾತ ದೇವಸ್ಥಾನ ಬ್ಯಾಂಡ್ ಬೊಟ್ಟು ಇಲ್ಲ ಇಂಚು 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 ಬಿಟ್ಟು ಏರುಳ್ಳಿ ಡೆಂಗುಲದ ಬಟ್ಟಾರೆ ತಕ್ಕದಿ ಮೀ ತಯ್ಯ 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 ಪಿಲಿವನ್ನಗ ರಾತ್ರಿ ಬೊಟ್ಟು ಜರ ಮಾರನೇ ಮಿಗಿ ಬೊಟ್ಟು ದಯ ಬಕ ದಾಯ ಕೋಪ ಸೋಬಗ ಬನ್ಯಾ ಹಾ ಕರ್ಕೊಂಡು ಚಾಕ್ಲೇಟ್ ತಿಂದು ಮುಗಿತಾಡು ಯಾಕಂದ್ರೆ ತಿಂಜಿ ಅಂತ ಗೊತ್ತ ಕತ್ತೇರಿ ಬತ್ತ ಗೊತ್ತಿನ ಮಾತ ಇದಕ್ಕೆ ಕೋಪ ಚಾಕ್ಲೇಟ್ ಚಾಕ್ಲೇಟ್ ತಿನ್ನು ಅಲ್ಪ ಇದ್ದೀತೀನಿ ಪೂರ ತಿನ್ನರ್ಚಿ ಮಾರ ಉಂಡಾಯ್ಟೆ ಒನಸು ಮಂದಿಜ ದಾದ ಕೂಲಿ ಹೋಗ್ಕೊಂಡು ದಿನ ಒನಸ್ ಬಂತು ಅಂತೀನದ ಆಯ್ಕೆ ರಾಗಿ ಉಂಡು ಅಲ್ಲಿ ಕುಂದದ ಬರ್ರಾಪ್ ಜರ ರಾತ್ರಿ ಡಬ್ಬೇಡಿ ಮಿತ್ರ ಜೋಳ ಎತ್ತಂಡು ಜೋಳದ ರೊಟ್ಟಿ ಬಂತದು ಪುಂಡಿ ಜೋಳದ ಮುದ್ದೆ ಜೋಳದ ಮುದ್ದೆ ಅವಸ್ಥೆನೆ ಜೋಳದ ಮುದ್ದೆ ಪುಂಡಿ ಒಲ್ತಾ ಹಾ ಸರ್ದ ಸುತ್ತೇರಿ ಗುದ್ದೆ ಕಟ ಕಟ ಮಲ್ಪನೇಕ್ ಅವು ಊಟ ಹೊಟ್ಟೆ ಮಂತಿದ್ದು ಅದನ್ನ ಬಾರ್ದಿತ್ತರಿಗೆ ಹೌದಾ ದಾಲ ಬಟ್ಟಲ ಬಲ್ಲಿ ಬಾರ ಅವು ಬಟ್ಟಲ ಬಲ್ಲಿ ಮನ್ಪೇರ ಅವು ದಾಲ ಆಪುಜಿ ದಾಲ ಮನ್ಪನಾಗ ಮನ್ಪೇರ್ ದಾಲ ಆಪುಜಿ ಮಾಪರ ಪಕ್ಕಡ ಪೂರ ದುಂಬದ ಕಲ್ಲ ಎಂಚಿನ ಮನ್ಪೇರು ಇವು ದುಂಬದ ಕಲ್ಲ ಕಲಿಯುಗ ಅವು ದುಂಬದ ಕಲ್ಲ ಅವು ನೆನ್ ಸೀಟು ದೀದು ದೀದು ತಾಗದಿನ ಮಾತೆ
आपण खास बेचा नको देऊ का ಬಾಯಿಗೆ ಕಷ್ಟಪಟ್ಟದನ್ನದು ಮಧ್ಯಾಹ್ನ ಮಾತಾಡ್ತಿರ್ತೀನಿ ಇದ್ದರಿಂದ ಅದೇ ರೀತಿ ಬೀಸೋದು ನೋಡ್ತೀವಿ ಎಲ್ಲದದು ಎಲ್ಲ ಬೇಗ ಓಡ್ಕೋಕೊಂಡು ಸುತ್ತಕಲ್ಲ ನಾನು ಹೋಗ್ತೀವಿ கொஞ்சம் ரோஜ் வா அது ஞாபகம் இல்லை அது ಓಡಿ அப்போ போனாங்க ಅದು ಜಾಮರ್ ಪಜಿ ಸುರಿಕೆ ಬರುತ್ತೆ ಬರ್ಪಜಿ ഞാൻ പറഞ്ഞിനി ಇಬೇಕು ಅಲ್ಲ ಈಗ ಬೇಡ್ರಿ ಬರೋಜನ್ರಿ ಮೂರು ಕಾಶ್ ಮಾತು ಆದ ಬೋಲ್ತಾರೆ ಅಜ್ಜಿ ಎಲ್ಲ ಬೀಟ್ರೂಟ್ ಕರಿ ಮನ್ಪ ಓಕೆ ಬಾಯ್ ಪುಂಜವೇ ಪೋಪುದಾ ಬಾಯ್ ಬಾಯ್ ಎಲ್ಲಂಚಿ ಶನಿವಾರ ರಂಜೆಗ್ಲೆ ಬಾಯರುಂಡಿ ಮಲೆಕ್ ಪೋಪ್ನ ಅಲ್ಲಿ ಪಜ್ಜುನುಂಡು ಏಕೆ ಬರಲಿ ಸಾಲಕ್ಕೆ ಬರ್ತಾರೆ ಬೈಲಿ ದೆತ್ತಿ ನಿಂಚಿ ಅక్కడ ಬರ್ತಿರ್ತ ಸಾಲಕ್ಕೆ ಕಾಣಿಸೋದೇ ಇದ್ವಿ ನಾಳೆ ಹೋಯ್ನಕ್ಕ ಅಲ್ಲೇನ ಬರಲೆ ಒಟ್ಟಿಗೆ ಹೋಗ್ರು ತಗೊಂಡು ಒಟ್ಟಿಗೆ ಎಲ್ಲಿ ಜರ ಪೋಯಿನ ಮನಿ ಫ್ರಿಜ್ ಮಾರೆ ಎಲ್ಲ ಮಾತಾಡಿ ಪರ್ತೆಲ್ಲಿ పెత్తన అందవు పెత్తారు పెత్తోళ్ళు ಅವರು ಪೆತ್ತತ್ತು ನಾಯಿ ಓ ಪೂರ పోయేదా లేదు ಐಕೆ ನಾನು ನೈಟ್ ಬುರ್ಚಿ ಬಂದಿತ್ತ ಯಾನ್ ಚೇಂಜ್ ಮನ್ಪೆ ಟೈಮ್ ತೂಕ ಓ ಟೈಮ್ ಉಂಡು ಜನ ಬರ್ಪಿರೋದು ಆ ಟೈಮಿಗೆ ಫಿಕ್ಸ್ ಮನ್ಪೆ ಪಕ್ಕ ನೈಟ್ ಇತ್ತೆ ಪೊನ್ನೂಲ್ ಮತ್ತೆ ಬರ್ಪುಚೇರಿ ಇಲ್ಲ ನಾನು ನೈಟ್ ಬುರ್ಚಿ ಬೇಗ ಜಿಪ್ಪೆ ಬೋರಿ ಅತ್ತಿ ನಾಯಿ ಮಾರು ಅವತ್ತು ಕಚ್ಚಿ పెచ్చమంతది ఇలా ఇన్ని కాడు ఉంతేగే బರ್ತದೆ ఉండుದು చెప్పి ಬಕ್ಕ ನಾವು ತಿಂಡಿ ಮಂತದ್ದು ಬೀಟೋಡು ನಿಪ್ಪು ಕರಿ ಮಂತದ್ದು ಬೇಕು ಅದು ಪದ್ರ ರೇಟ್ ಅದು ಅಂತಾರೆ ಬಿರಿಯಾನಿ ಇಲ್ಲ ನಾನು ತಿಂತಲ್ಲ ಅದು ಆನು ಲೆಜ್ಜರ್ ಮಾರ ಅಂದೇ ಎಲ್ಲ ಗುಡಸರಾತ್ ಕಲ್ಬಾಯ రెండు ఎల్ఎన్జి స్వామినగర్ పోయిన కాసు పోడది అమ్మ పండే ಐತರ ಕನ್ಪೇರಿಗೆ ಮಾತ್ರ ಓಕೆ ಬಾಯ್ ಅಂಚನ ಬರ್ಪೇನ್ ಹೋಯ್ಕು ಬೀಪಿದಾ అయినా అయినా కమ్మి అండి ಬಾಯ್ ಬಾಯ್ ಗುಡ್ ನೈಟ್ ಶೋಭಾ ಗುಡ್ ನೈಟ್ ವನಿತಾ ಗುಡ್ ನೈಟ್ ಇನ್ನು ಒಂಜಿ ಇಡೀ ಮಾತ್ರ ಬರ್ನ್ಯಾ ಬ್ಯಾಗ್ ಅರ್ಧ ಇನ್ನು ಇಡೀ ಬರ್ರ ಅರ್ಧ ಬರ್ತೀನಿ ಹೆಜ್ಜಿ ಮಾರ್ರೆ ಅವೇನಾ ಬೇತೆ ಅವನು ಬಿ ಪಿದ ಅವು ಕೊರುಡು ಇಂಕ್ ಅವು ಉಂಡು ಹಾಡ್ತಲ್ಲ ಕಂತಿನ ಅವು ಇತ್ತು ತಚ್ಪವಡು ಇಂಕ್ ಅವಳು ಅಲ್ಲ ಸುರುಮಂತ ನಾಯಿ muito